ಪಾಲೆ ಮರ್ಯಾದೆ ಒನ್ಲಿ ಬಲೆ ತಲೆ ಪಾಲೆ ವಾಟ್ ಕಾಮಿಡಿ ಮಾತೆರೆಗ್ಲ ಸೊಲ್ಮೆಲು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸ್ಎಲ್ ನಾಲ್ ಈ ಲೇಸಿಗೆ ನಿಕಲಿನ ಮಾತಿರಲ್ಲ ಮೋಕೆದ ಓಡಾಳಿ ಎದುಕೊಂಡೊಂದಲೆ ಬಂತುಲೆ ಈ ಲೇಸಿಗೆ ಕೇನ್ ಪ್ರಾಪರ್ಟೀಸ್ ಕಲ ಮಾಮಲ್ಲ ಸಾಕಾರ ಅಂದಾಂಡ ಈ ಲೇಸಿಗೆ ತೆರಾಣ ದಿಂಜಾದಿ ನಕುಲು ಬಲ ದಿಂಜಾದಿ ನಕುಲು ಲ್ಯಾಂಡ್ಲಿಂಗ್ಸ್ ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ ಮುತಾಲಿಕದ ಲ್ಯಾಂಡ್ಲಿಂಗ್ಸ್ ಅಂಜನೆ ಕುಡೊಂಜಿ ಪುಗಾರ್ತದ ಒಂದು ಸಂಸ್ಥೆ ಸಿಟಾಡೆಲ್ ಡೆವಲಪರ್ಸ್ ಅಕಲೆಗ್ಲ ಸೊಲ್ಮೆ ಸಂದಾಯತ ಮಲ್ತಂದು ಒತ್ತುಡು ಸಾಕಾರ ಮಲ್ದಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಅರುಣ ಮಸಾಲ ದಾಖಲೆಗಳ ಸೊಲ್ಮೆನ್ ಪನೊಂದು ಒತ್ತುಡು ಸಾಕಾರ ಕೊಡ್ತಿರ ಸುಮಾರು ಸಂಸ್ಥೆ ದಾಖಲೆಗಳ ಉಡಲ ಗಂತದ ಸೊಲ್ಮೆನ್ ಪನೊಂದು ಇನಿತ್ತ ಯಜ್ಞ ನಿಕಲಿನ ಮಾತಿರಲ್ಲ ಕೂಡ ಮೋಕಡ ಎದುಕೊಂದಲೆ ಬಂದುಲೆ ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತೆರು ಇನೇವುಲ್ಲ ಮುತಾಲಿಕೆನ ವಹಿಸೊಂದಿನ ವಿಜಯಣ್ಣೆ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅಕಲೆಲ್ಲ ಎದುಕೊನೊಂದು ಗುರುಸ್ಥಾನೋಡು ಗುರುಪೀಠೋಡು ಕುಲ್ದಿನಾರ ಪೂಜ್ಯ ವಜ್ರದೇಹಿ ಸ್ವಾಮೀಜಿ ಅರ್ನ ಕಾರಮುದೆಲೆಗ್ಲ ಭಕ್ತಿದ ಸೊಲ್ಮೆನ್ ಪನೊಂದು ಇತ್ತೆ ಇನಿತ್ತ ಕೂಟೋಡು ಕುಸಲ್ದ ಚಾತುರ್ಪುನು ಮೆರಪಾರ್ಯಪ್ಪುನ ಕನಸು ಪಂಪಿನ ಕೂಟದ ಕಲೆಯನ್ನು ಎದುಕನ್ನಂಚಿತ್ತಿನ ಪೊರ್ತು ಕಾರ್ಲದ ಕಡ್ತಲದ ಒಂಜಿ ಕೂಟ ಕನಸು ಮಲ್ಲ ಕನಕಟ್ಟೊಂದು ಬೈದೆರು ಅಕಲು ಪಂಪಿನ ವಿಚಾರ ಅದಾದ ಪಂಡ ಕೈತ ಐನು ಬಿರೆಲ್ಲ ಒಂಜೊಂಜಿ ಉದ್ದ ಕುದ್ಯ ಉಂಡು ಎತ್ತುವಾಸಲುಂಡು ಅಂಚನೆ ಪ್ರತಿಯೊಂಜಿ ಇಲ್ಲಡ್ಲ ಮಾತೆರ್ಲ ಒಂಜೇ ಲೆಕ್ಕ ಉಪ್ಪುಜರು ಕೆಲವೇರು ಒಂಜಾತ್ ಬುದ್ಧಿ ಸಮಪ್ಪಂದಿನ ಕುಲ್ಲ ಜೋಕುಲ್ನ ಕುಲುಪ್ಪೇರು ಅಂಚ ಸರಿಕಟ್ಟು ಬುದ್ಧಿ ಬುಲೆ ಒಂದಿನ ಜೋಕುಲು ಉಪ್ಪುನ ಇಲ್ಲಡಕಲ್ಲ ಅಪ್ಪೆಮ್ಮಗ ಮಮಲ್ಲ ಜಬದಾರಿಕೆಂಡು ಅಕಲಿನ ಎಂಚ ಸರಿ ಮಲ್ಪುನು ಪಂದು ಬಾರಿ ಬಂಗ ಬುಡೋಡಾಪುಂಡು ಅಂಚಿನ ಒಂಜಿ ಇಲ್ಲದ ಒಂಜಿ ಪೆದ್ದೆ ಮಗನ ಸರಿ ಮಲ್ಪರೆ ಬರವುದ ಗೇನ ಪುಟ್ಟವರೆ ಒಂಜಿ ಗುರುಕ್ಲೇನು ಇಲ್ಲಡೆಕನನಗ ಎಂಚ ಕುಸಲು ಮೊಡೆವಲಿ ಪಂಪಿನೇನು ನಮ್ಮ ದುಂಬದಿ ಕಡ್ದೀವರ ಬರೋಲೇರು ಕನಸು ಕಾರ್ಕಳ ಎದುಕೊನ್ಗ ಟಾಟಿದ ಒಟ್ಟುಗು ದೇವರ ಗಂಟೆ ಆಚಾರಂಡು ಮಗ್ಗೆ ನನ್ನಲ್ಲ ವೈದ್ಯ ಶಾಲೆ ಮೇರೋಡೇರಿ ನಂಗೆ ದೇವಸ್ಥಾನ ಬರ್ತಾನೆ ಮೇರ ಕತ್ತೇನೆ ಈನ ಮಲ್ತೊಂದಿಲ್ಲ ತುಪ್ಪ ಈನ ಮಲ್ತೊಂದಿಲ್ಲ ರೀ ಈನ ಮಲ್ತೊಂದಿಲ್ಲ ತುಪ್ಪೇರಿ ಉಂಟಲೇ ಈನಾ ನಿರುಪ್ಪುಡ ಅವ್ ನೀರುಪ್ಪತ್ತು ಬೇಕಾರುಪ್ಪು ನಾನೇ ಉಲ್ಲಾಡ ಆದ್ಯನ್ನ ಕಟ್ಟಿ ತಿಂದು ಬರ್ತಾರದೆ ಯಾಯ್ಜ ಮೂಲ್ ಬರ್ತದೀನಿ ಈ ರೇಸ ಕಟ್ಟುನು ಮಗ್ಗೆ ಸಾಲೆಡ್ ಬೈಜೆ ಪೋದ್ಲೆಸಲೆ ಹೊರಬಂಡ ಅರ್ಥ ಆಗ್ದೆ ಪೋದ್ಲೆಸಲೆ ಅವು ಮಾರಿದೆ ಅವು ಐ ಕಾನಮನಿ ದಾಯಗ ಅರೆದುವ ಮಾರಿದೆ ಬೊಕ ಪೂರ ಜನಕ್ಲ ಗೊತ್ತಾಪ್ನಂಚ ಗೊತ್ತಾಡು ಆಯೆ ಓಲು ಪುಂಡಿ ಬೇಕು ಅನ್ ಕುಲ್ದೆನ ಎರೆ ಗೊತ್ತು ಪುಂಡಿ ಈರ್ ಬೈಪೌಜರಿ ಅವು ಯಾನ್ ಬೇಯ್ಪವನು ಕಾಂಡೆ ತಿಂಡಿ ಮಾರಿದಿ ಆಯ ಬೇಯ್ಪವನು ಬ್ಯಾತೆ ಪುಂಡಿ ಅವಿಪ್ಪಡು ಈ ಪನ್ಯಕ ಗಂಟೆ ಹಾಜರನ್ ನನಲ್ಲ ನಿನ್ನ ರಡ್ಡರಂಚಿದ ಮಗೆ ದೂರ ಪೋತೇನೆ ಇರ್ನತ್ತೆ ಬಕ್ಕ ಇರ್ನ ಮಗೆ ಅತ್ತ ಎನ್ನ ಮಾತ್ರನ ಅನ್ನ ಅವನ್ ನಮನೇ ಮಗೆ ನಮ್ಮ ಬೆಗರ್ ಸೀಂಟಿದು ದೆತ್ತಿನ ತವು ಒಲೆ ನರಕದ ನಿನ್ನ ಅವು ಮಾತಾ ಬೊಡ್ಚಿ ಬಾಕೆಂಚಿ ನಂಬೆ ಫಾರಿನ್ ದಾಗ ಲಂಚ ಅರಂಟರೆ ಬರ್ಪ ಬಾಕೆಂಚಿನ ಮಲ್ಪಡು ನಿಕ್ಕ ಯಾನು ಭಾರತೀಯರ್ನ ಸಂಸ್ಕೃತಿ ಪಂಡು ಕೊರ್ತು ಜನಂಬೆ ಚೆಕ್ ಹಿರಿಯರೆಂತು ಇಕ್ಲೆ ಕಾರಗಡ್ಡ ಬುರಡಿಂದ ಕಾರಗಡ್ಡ ಬುರಡ ಬಕ ಸರಿ ಅಪ್ಪಂಡೆ ಬೂರು ದೇವಸ್ಥಾನದ ಗಂಟೆ ಒಟ್ಟು ಯಾನ್ ದೇವಸ್ಥಾನ ಬೋದ ನಂಬೆ ಇದಾಯ್ ಬುಲ್ಬುನ್ ಬಾ ಇದ ಊಟ ಸಮಯ್ತ ಅಮ್ಮ ಎಂಕು ಮಂಟಿಗೆ ಕಲ್ಲು ದಕ್ಕಿರಿಯರ ಕಲ್ಲು ದಕ್ಕಿ ನತ್ತುಂಬೆ ಯಾಪಲ ಶ್ರೀಲಂಕಾ ಗಡ್ಡ ಬುರ್ಲಕ್ಕನ ಅದೋಟು ಲಕ್ಕುಡಿಂದ ಇದ್ದಿನ ಇಂಚ ಮಧ್ಯಪ್ರದೇಶ ಪೆಟ್ಟಾಪುನು ಇದ ಗಂಟೆ ಮೂಲ್ ಬಟ್ಟಿನ ಯಾನೋಲ್ಲ ದೇವಸ್ಥಾನ ನೆನ್ನೆ ನಮ್ಮೆ ಉಲಾಡ್ ತಿಂಡಿ ಮಲ್ತಿದ್ದ ಪೋ ತಿನ್ನಂಬೆ ತಿಂಡಿ ಅಮ್ಮ ನಮ್ಮೆ ಅಂಗಿಡಿ ನಮ್ಮ ನಿಮ್ಮನ್ನ ಮಲ್ತಂಬೈದ ಏರ್ಮೆ ಅರ್ಜುನ್ ಏರ್ಮೆ ಪೋರಪ್ಪು ಎಂಚ ಪೋರಪ್ಪು ಅರ್ಧ ಪೋ ದೇವಸ್ಥಾನ ಬರ್ನ ಅಂಗಿ ಪೂರ ಕ್ಲೀನ್ ಆದಿ ಪೋಡ್ ಗೊತ್ತಾಗಲ್ಲ ಅಮ್ಮೆ ಮಗಿರ ಅರ್ಜನಲ್ಲ ಒಂದೇ ಲೆಕ್ಕ ಮಕ್ಕ ಈ ಪೋದ್ ಅಲ್ದ ಶಾಲೆ ಕಟ್ಟದತ್ತ ಮಾರಯ್ಯ ಅವು ಯಾನ್ ತಿಂಡಿ ಬರ್ಪೆ ಅಪ್ಪ ಉಂಟುಮೆ ಅವು ಇಪ್ಪಡಿ ಇನ್ನು ವಿಮಾನ ಟೀಚರ್ ಬೋದ್ಯಾರಂಬ ಶಾಲೆ 6 ವಯಸ್ಸಿನ ಇರಕ್ತಾನೆ ಪಪ್ಪ
ಶಾಲೆ ಬಂದಾಗ ಹೆಂಕು ನೆನೆ ಪಾಂಡು ಶಾಲೆ ಹಿಡ್ದೀನಿ ಮಾಸ್ಟರ್ ಇಲ್ಲ ಬರ್ಪೇರಿಗೆ ಮಾಸ್ಟರ್ ಇಲ್ಲ ಬರ್ಪೇರ ನಾನು ಹೇಗೆ ತಾಯಗಂದು ಗೊತ್ತಿದ್ಯೆ ಶಾಲೆ ಹೆಂಕು ಮಾಸ್ಟರ್ ಗಡಿ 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 ಹಾಕು ಈ ದಾದನ ಮಲ್ತಿಪ್ಪೋಡ ಐಕೆ ಹಾಕೊಂಡು ಇಜ್ಜಿ ಪಪ್ಪ ಬಗ ಯಾನು ಜಶೊಂದಿಪ್ಪುನು ಲೆಕ್ಕದಕ್ ಬೇರು ಬಗ ದೇಶೊಂದಿತ್ತು ನನಗೆ ಪೂಜೆ ಮಲ್ಪೇರಂದೆ ಅವಿಪ್ಪಡು ವಾ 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 ಮಾಸ್ಟರ್ ಮಾಡ್ತು ಅವೇ ಪಪ್ಪ ಮಂಡ್ಯ ಮಾಸ್ಟರ್ ಪಂಪೇರೈಕ್ ಮಂಡ್ಯ ಮಾಸ್ಟರ್ ವಾ ಮಾಸ್ಟರ್ ಮಾರಾಯ ಅವು ಹೆಡ್ ಮಾಸ್ಟರ್ ಎದ್ದು ಮಾಡಿ ಮಾಸ್ಟರ್ ಬತ್ತೀನಿ ಎಂಚಿನ ಒಂಜಿ ಮಗ್ಗೆಲ ಅಮ್ಮೆರ್ಲ ಒಟ್ಟು ಅದು ಒಂಜಿ ಎಡ್ಡು ಮಾಸ್ಟ್ರೆ ಮಕ್ಕಳ ಮಲ್ಪುನ ಯಕಾಡು ಬತ್ತದು ಉಂತುದೆ ಎಂಚಿನ ಮಲ್ತೆಡ ಎಂಚ ಸಮಾಪಿ ಆಯನ ಬಿಡ್ತುಡೆ ಆನ ಇಲ್ಲ ಮುಟ್ಟ ಬರೋಡಾಂಡು ನಾಡೊಂದು ಮಾಸ್ಟರ್ ಬಾರಿ ಬೆಚ್ಚೊಡಲಿ ಅರೆಗೆ ಉಲಾಯಿಡು ಫ್ರಿಜ್ ಇಡಿತ್ತ ಕೋಲ್ಡ್ ಜ್ಯೂಸ್ ಮಾತಾಡ್ಕೊ ಅರೆಗಿನ ಜ್ಯೂಸ್ ಬರ್ಕೊಂಡು ಇನ್ನ ಮಾಸ್ಟರ್ ವಾ ಈರ್ದಾನೆ ಮೂಲು ನಾನು ಮೂಳೆ ಮಗ ಅವು ಅಲ್ಲಿ ನಮ್ಮೆ ಮಂಡ್ಯ ಸಮತಾಂತಿನ ಎಂಚಿನ ಮಗೆ ಇರ್ನ ಅವನ್ ಮಗನಿ ಎಂಚ ಪುಟ್ಟ ಯಾರು ಮಾರೆ ಸಿಂಪಲ್ ಸಿಂಪಲ್ ಬತ್ತೆತ್ತ ಸಿಂಪಲ್ ಮ್ಯಾನ್ ಜ್ಯೂಸ್ದ ಕಲರ್ ಚೂರ್ ಚೇಂಜ್ ಉಂಡು ದಾದನ ಎಡ್ವಟ್ಟು ಮಲ್ತೆ ನಾನು ಉನ್ನೊಂಜಿಲ ಬರಿ ಹೊಡಿತೆ ಜ್ಯೂಸು ನನ್ಗ ಮತ್ತೆಂತ ಇಟ್ಕೊಂಡು ಕೊಡೆ ಬೇಕಾ ಸೈಟ್ ಬೋತಿನ ಮಾರ ಕ್ವಾಡತೆ ಒಂಜಿ ಯೂಪಿ ಕೊನತ್ತೀತಿ ಅವೆಲ್ಲ ದೆಂಗದಿಟ್ಟು ದಂಗದು ಕೊಡ್ತೆ ನನ್ನ ಬಯ್ಯ ಕಿಕ್ಕಗ ದಾದ ಅಲ್ಪ ನಿಮ್ಮ ಮನುಷ್ಯ ಬೆಚ್ಚ ಒಂದು ಬಾರಿ ರುಚಿ ಉಂಟ ಸ್ವಲ್ಪ ಉಂಟ ಇನ್ನು ಬೇಕಾ ಉಂಟು ತರ್ತೆ ಮುಂದೆ ಬಾ ಪತನ್ ಯಾಕ ದೊಂಕಸ ತಾಯಿ ಪಪ್ಪ ಬಾರಿ ಟೇಸ್ಟ್ ಉಂಟು ಇಲ್ಲ ಮಾಸ್ಟರ್ ವಾ ಅವು ವರ ಪಂಡ್ರ ಮಾತ್ರ ಹಿತ ಒಂದು ಅಂದು ಕುಡಾರ ಪಂಡ ಇರ್ನ ಕಿಡ್ನಿ ಗೋತ ಬರ್ಚು ಮಾರ ಬಡ ಬಡ ಬರ್ಚು ಪಪ್ಪ ಪಪ್ಪ ಈನೆ ಯಾನು ಬಯ್ಯಗೆ ರೆಡ್ ಗ್ಲಾಸ್ ಬರ್ಪೆ ಈ ರೆಡ್ ಗ್ಲಾಸ್ ಬರ್ಪು ನಾವು ರೆಡ್ ಬುಲ್ ಅವು ಪಂಡ ಈ ಯಾನ್ ಪರ್ನಾಗ ಕೇಂದ್ರ ಬಲ್ಲಿ ಕವು ಕೊರ್ಪು ಅಂಚ ಮಾಸ್ಟರ್ ವಾ ಈರ್ ಬತ್ತಿನ ವಿಷಯದ ಹೆಂಗ್ ಗೊತ್ತಾಗಿ ಇತ್ತೆ ಬತ್ತಾರ್ದುಲೆ ತಾದಿಕ್ ಅತ್ ಆಯಕಿ ಪುನ್ಸಾಲೆಡಿ ಅತಿ ವಿಷಯ ಆಜಿ ವಿಷಯಲ ಒಂಜಿ ವಿಷಯ ಗೊತ್ತುಂಡ ಆಯಕ್ ಇತ್ತಾಗ ಖಾಲಿ ಒಂಜಿ ವಿಷಯ ಗೊತ್ತುಜ್ಜ ಒಂದತ್ತು ಸ್ವಾಮಿ ಒಂಜಿಲ್ಲ ಗೊತ್ತುಜಿಯೇ ಅತ್ ಆ ಇಲ್ಲ ಬತ್ತಿನ ಒಂಜಿ ಓದುಜೇನ ಓದೋಡು ದಾದ ಬನ್ಪರ್ ಮಾಸ್ಟರ್ ದಾದ ಬನ್ಪರ್ ಆ 4 ಗಂಟೆ ಪೊರ್ತು ಶಾಲೆ ಬಿಡ್ನೆ 5 ಗಂಟೆ ಪೊರ್ತು ಇಲ್ಲ ಬತ್ತದು ಒಂಜಿ ಬಟ್ಟಾಲ್ ಗಂಜಿ ಉನಾಸ್ ಮಲ್ತು ಒಂಜಿ ಲೋಟೆ ಚಾ ಪಾರ್ದು ಕೋಣದಲ್ಲೇ ಪೋತ್ ಕುಲ್ಲಿನಾಯೆ ವರ್ಂಬ ಗಂಟೆ ಮುಟ್ಟ ಪಿದೆ ಬರ್ಪುಜೆ ದಾದ ಮಲ್ಪುನು ಆ ನಮ್ಮನಿಲ್ಲ ಓದುನು ಬಕ ಓದುದುಂಡ ಸಾಲಿಕ್ ರ್ಯಾಂಕ್ ಬೋದು ಏಯ್ ಅಲ್ಲ ಅಪ್ಪ ಹೇಳ್ತಾರೆ ಮಾರೆ ನೀನು ಆ ನಮೂನಿ ಓದ್ತಿ ಅಂತೆಲ್ಲ ಎಂತ ಓದುದಾ ಬುಕ್ಕು ಬುಕ್ಕು ಹಾ ಬುಕ್ಕು ಎಂತ ಬುಕ್ಕ ಫೇಸ್ಬುಕ್ ತೂಲೆ ಆಯ್ ಹೋದು ನಾ ಬುಕ್ಕು ಫೇಸ್ಬುಕ್ಕು ಐಕೆ ಪಂಪುನು ಇತ್ತದ ಜೋಕು ಲೇಕ್ ಈತಿకి ನೀಡ ಮೊಬೈಲ್ ಗೆತ್ಕೊರೋಡ ಅಪ್ಪಮ್ಮಕ್ ಜೋకులు ಮೊಬೈಲ್ ಬೋರ್ಡ್ ಪಂಡ ಗೆತ್ಕೊಪ್ಪರಪ್ಪ ಇದೇ ಆಯ್ ಇಲ್ಲಡನೆಲ್ಲ వచ్చిದೇನಾ వాళ్ళు వచ్చి ఎన్న బుడేదిలా వచ్చి జోల ఆయల వచ్చి యానే వచ్చునత్త ಗೆತ್ತು ಕೊಡ್ತಾರತ್ತ ಮಲ್ಲ వచ్చుನ ಮಿಷನ್ వచ్చాడೈತಿ అంట మాస్టర్ ವಾ ఈ సల ఎన్న ಮಗೆ ಪಾಸ್ అయిన ಎಂಚ ಆಯ ಪಾಸ್ ಆಪ್ ಜನ ಎಂಕ ಬಿಲ್ಕುಲ್ ಗೊತ್ತುಂಡು ಐಕ್ ಐಕ್ ಯಾನಾಗಿ ಈ ಸಲ ಟಾರ್ಗೆಟ್ ದೀನಿ ದಾದಾ ಮೊಬೈಲ್ ಗೆತ್ತು ಕೊರ್ಪೆ ಪಾಸ್ ಔಟ್ ಬಂದು ಅಂತೆ ಎನ್ನ ಮಗೆ ಪಾಸ್ ಎಂಚಿನ ಮೊಬೈಲ್ ಗೆತ್ಕೊಡ್ಬೆ ಟಾರ್ಗೆಟ್ ಅಂಚತ್ತು ಆಯ್ ಪಾಸ್ ಎಂಚ ಗೌರ್ಮೆಂಟ್ ರೂಲ್ಸ್ 7ನೇ ಕ್ಲಾಸ್ ಮುಟ್ಟ ಗೌರ್ಮೆಂಟ್ ರೂಲ್ಸ್ ದಾದ ಬಂತಡು ಪಾಸ್ ಮಲ್ಪೊಡು ಪಣದು ಪಾಸ್ ಆತಿನತ್ತು ಮಂತದೀನಿ ಅಂಕುಲು ಪಕ್ಕ ಎಂಕ ಪಂತಿನಜ್ಜಿ ಪಂಡೆತ್ತ ಇವ್ರ ಮೊಬೈಲ್ ಪುಸ್ಕಾಂಡ್ ಅಂಚೆನ್ನ ಮಾಸ್ಟರ್ ವಾ. ಅಂಜನೆ ಹಂಗೆ ಕೊರ್ನೆ ಮೊಬೈಲ್ ಪುಸ್ಕನ ಇದೇ
ಬಕ ಮಾಸ್ಟರ್ ವಾ. ಆ ಎಂಡ ಯದಾಲ ಬನ್ಪಿ ದಾದ. ಯಾನು ಕ್ಲಾಸ್ಗ್ ಫಸ್ಟ್ ಬನ್ಪಿ ಮೂಜಿ ಸರ್ತಿ ಬಂಟ್ಪೇನ ನಾನು 3 ಸಲ ಬನ್ಪಿ ಅವೇ ಮೂಜಿ ಸರ್ತಿ ಹೋಯ್ತಂದು ಯಾನ್ ಬಂಟ್ರೆ ಒಂಜಿ ಎದುರು ಖುಲ್ಲಾರೆ ಒಂಜಿ ಬಿಸಿ ಊಟ ನಿಂಗಾರೆ ಬೊಕೊಂಜುಂಡತೆ ಗಂಟೆ ಬೊಟ್ಟಾರೆ ಅಣ್ಣ ಅವು ಎಕ್ಕಡೆ ಬೋಟುದೆ ಅದೇ ಗಂಟೆ ಆಯ್ತು ಸರೇ ಪಾಪ ಏನೇ ಇರಡೊಂದು ಮ್ಯಾಟ್ರ್ ಬಂದ್ರೈತಿಲ್ಲ ಏನ ಮ್ಯಾಟ್ರ್ ಮಾಸ್ಟರ್ ನಮ್ಮನ್ನ ಮರ್ಯಾದಿ ಪೂರ ತೆತ್ತೊಂದಿಲ್ಲ ಅವ್ವೆ ಆರು ಬತ್ತ ಸುಳ್ಳು ಬನ್ಪುನಿ ಇದು ಯಾರು ಬಂದ್ಬಿಟ್ಟು ಸುಳ್ಳು ಅನ್ಕೊಂಡಿಂದ ಕೆಂಚಿನ ಅವರ ಸುಳ್ಳು ಅವು ಬೋಡಿ ಅಂಕ ಅವು ಬೋಡು ಅವು ಬೋಡ ಅಂದು. ಅವು ಆರೆಡಕೇನು ಅವು ಅತ್ತಿ ಕೆಂಚಿನೆ ಎನ್ನ ಮಗೆ ಬನ್ಪುನು ಆ ಈರು ಸುಳ್ಳು ಬನ್ಪುನ್ಗೆ ವಾ ಅದ್ಯಾದರೆ ಒಂಜಿ ಗುರುಕುಲ ಏನಗಳು ಸುಳ್ಳು ಪಂಡ್ಪೇರಂದರ್ಥ ಅದ ಯಾನು ಸುಳ್ಳು ಪಂಟ್ನ ಸುಳ್ಳು ಪಂಟ್ನ ಇತ್ತೆ ಗೊತ್ತಾಪುಂಡಿರಿ ಅಂದ ಅವನಿಲ್ಲ ಅವರೇ ಹೊಡಿತಿಲ್ಲ ಒಂಜಿ ಕ್ವಶನ್ ಕೇನ್ ಬ್ಯಾಗ್ ಆ ಸತ್ಯ ಬಂದೇಡ ಯಾನೆ ಸುಳ್ಳು ಪಂಟ್ಪುಂಡು ಏಯ್ ಇಲ್ಗೆಲ್ಲ ಸುಳ್ಳು ಹೇಳ್ತಾನೆ ನೋಡ ಅದುಂಟಲ್ಲ ಭೂಮಿಯಲ್ಲೂ ನೀರಲ್ಲೂ ವಾಸಿಸುವ 5 ಜೀವಿಯ ಹೆಸರೇಳು ಗೊತ್ತಂಡು ಕಪ್ಪೆ ಮಾಸ್ಟರ್ ವಾ ಅಂಚೆ ಎನ್ನ ಮಗೆ ಹುಷಾರಿಲ್ಲಿ ಅಂದ ಯಾನು ಕೆನ್ಯ ಐನು ಒರಿದಿನ ನಾಳೆರು ಇರ್ನ ಅಮ್ಮೇರ್ ಬಂತೀರಿ 4 ದಾದ ಮೇರೆ 14 ಬನ್ಪೆ ಲೆಕ್ಕ ಮಾಡ್ಲಿ ಆ ಕಪ್ಪೆದಪ್ಪ ಕಪ್ಪೆದಮ್ಮ ಕಪ್ಪೆ ಚಿಕ್ಕಪ್ಪ ಕಪ್ಪೆದ ದೊಡ್ಡಪ್ಪ ಕಪ್ಪೆ ಎಂತದು ಉತ್ತರನ ಅದು ತಪ್ಪು ಅದರಲ್ಲಿ ಒಂದೇ ಒಂದು ಸಾರಿ ಕಪ್ಪೆ ಮಾತ್ರ ಅಂದ್ರೆ ನಾವು ತಪ್ಪ ಮಕೆಂಚಿನೇ ಕಪ್ಪೆದಮ್ಮ ಕಪ್ಪೆದ ಪಪ್ಪ ಕಪ್ಪೆದ ಚಿಕ್ಕಮ್ಮ ಒಟ್ಟಾರೆ ಬಗುಲು ಅಣ್ಣ ಮಾಸ್ಟರ್ ವಾ ಒಂಜಿ ಕಪ್ಪೆದ ಸಂಸಾರನು ಒಟ್ಟು ಬಾಡಿಯ ತುಲೆಗೆ ವಾ ಈ ಕಪ್ಪೆದ ಸಂಸಾರನು ಒಟ್ಟು ಬಾಡ್ರೆ ಅಲ್ಪ ಕಪ್ಪೆದ ಮದಿಮೆ ಹತ್ರ ನೇಮೊಂಡ ಒಟ್ಟಾರೆ ಪಾತಿರ್ನು ಸರ್ ನಾನೊಂದು ಈ ಮಾತ್ರ ಒಂದು ಪ್ರಶ್ನೆ ಕೇಳಬೇಕಿತ್ತು ಪ್ರಶ್ನೆ ಹೌದು ಏನೊಮ್ಮೆ ಮಾಸ್ಟರ್ಗೆ ಕ್ವಶನ್ ಒಂಜಿ ಏಯ್ ಒಂಜಿ ಕೇನುನಾ ಕೇನಡೆ ಎಂತ ತುಲೆ ಕೇಳು? ತುಲೆ ಯಾನು ಮಲ್ತಿಲಕ ಮಲ್ಪೋಡು ಫಸ್ಟ್ ಇರ್ಲ ಆಮೇಲೆ ಯಾಲನ? ಅಣ್ಣ ಅದ್ರ ಕೈ ಇಂಚೆ ಬತ್ತೋಡು ಫಸ್ಟ್ ಈ ಕಡೆ. ಅಂಚ ಆ. ದೂರ ತೂನಗ ಒಂಜಿ ಮಲ್ಲ ಪಿಲಿ ಅವು ಪಿಲಿ ಗೊತ್ತಾಗ ಕೂಡ ದೂರ ತೂನಗ ಒಂಜಿ ಮಲ್ಲ ಪಿಲಿ ಎಂಚಿನೇ ಯಾರೇದು ಸೈಪರ್ ಪಿಲಿ ಅವು ಪಿಲಿ ಗೊತ್ತಾಂಡ್ರ ಕಂಡ ಮುಟ್ಟಬಹುದು ತೂನಗ ಅವು ಎಲ್ಲಿಯ ಎಲ್ಲಿಯವು ಮಗ ನಕ್ಕೆ ಬಂದ್ಪುನು ಗೋಂಟು ಮಂಡ್ಯದ ಮಾಸ್ಟರ್ ಬಂದು ಪಿಲಿಯದಾಗಲ್ಲ ಪಿಲಿಯೇ ಎಲಿಯ ತಾನೆ ಮುಟ್ಟಬಹುದು ಊರ ಮರಲುಂಡ ವಾ ಮಾಸ್ಟರ್ ಮಾರ ಇಮ್ಮ್ಯಾನ ಇಲ್ಲ ಮುಟ್ಟ ಸಮ ಮಾತು ಬಂದು ಬರ್ತಂದ ಒಂದು ಎಂಕೆ ಮಾಕರ ಮಕ್ಕಳು ಇಮ್ಮ್ಯಾನ ಸಮ നേടിച്ച് എനിക്ക് മൻപണ്ട് ಇಲ್ಲ പോದು ಬುಡೇ ದಿನ ಹೋಯ್ಕಾಯ್ತು ಜ್ಯೂಸ್ ಬರ್ತ നേടിച്ച് ಯಾನು ಗೆದ್ದೆ ಮಾಸ್ಟರ್ ಇರ್ನ ಕೈದಲ್ಲಿ ಈತು ಮೇದು ಮಾಸ್ಟರ್ ಏನು ಸೌಂಡ್ ಬರ್ತನತೆ ಪೂಂಗಿ ಬಿಡಿಯಾರೆ ನಕಲಿ ನರಕ ಇರಗುವ ಮರ್ಲಿಯೇ ಅವಿ ಪಡಿ ಅದ ಬರ್ತೀನಿ ಯಾನಿ ರೆಕಾರ್ಡ್ ಪೆರ್ಚು ಕಟ್ಟೊಂಪ ನಂಗನೆ ಬೈದೆ ದಾದಾ ಮಾಸ್ಟರ್ ದೂರ ಇದೆ ಮಾ ಸ್ವಲ್ಪ ಪೋ ಅಂತೇರು ಮಾಸ್ಟರ್ ಬೈರ ಓ ಮಾಸ್ಟರ್ ಎಂಕ ಪ್ರಸಾದ ಕೊರ್ಲೆ ಫಸ್ಟ್ ಗಂಧ ಬಾಡಿಂಬೆ ಪ್ರಸಾದ ಕುಡಂಜಿ ನಮ್ಮೆ ಮಾಸ್ಟರ್ ಗಿಟ್ಟ ನಮ್ಮೆ ಸುಳ್ಳು ಬಂದ್ರವಲ್ಲಿ ಹಿರಿಯರು ಪೂರ ಪನ್ಪುನ ಎಂಕಲ ಎಡ್ಡೆಗೆತ್ತ ನಿಕ್ಕಿತ ತಿಂಡ್ರ ಎಂಕುಲ ಅಪ್ಪೆಮ್ಮೆ ಕೊರ್ಪ ನಿಕ್ಕು ದುಂಬುಗೆ ಏರುಲ್ಲೇರು ದುಂಬುಗಿಂಚೆ ನೀ ಕುತಂದು ತಿನ್ನೋಡಂಡ ಈ ಎಡ್ಡೆ ಮಲ್ತು ಕಲ್ಪೋಡುಂಬೆ ಸಮಾಜೋಡ ಎಡ್ಡೆ ನರಮಾನ್ಯ ಅಂಡ ನಿಕ್ಕು ದುಂಬು ಕುತಂದು ತಿನ್ನೋಲಿಂಬೆ ಅನ್ನಕ್ಕೆ ಏನು ಅತ್ತ ಹಾ ಬತ್ತೇರತ್ತ ಮಾಸ್ಟರ್ ಈರ್ ಬಲೆ ದಾದೆ ಬರ್ಪುನು ಒಂಜಿ ಮಗನ ಎಡ್ಡೆ ಮಲ್ಪಕೊಂಬಂದು ಇಲ್ಲದ ಬಾಕಿ ಮುಟ್ಟ ಬತ್ತಂಡ ಒಂದು ಇಂಚ ಮರಲು ಕಟ್ಟುವೆತ್ತ ಆಯ ನನ್ನ ಇಂಚಿನ ಬದುಕಂಡ ಇಂಚಿನೇ ಮುಕ್ಕೊಂದು ತಿಂದೇಡ ನನ್ನ ಸಮಾಜ ಎಂಚ ಬದುಕುವೆ ಎಂಚ ಬದುಕುವೆ ಅಂತ ಮಾಸ್ಟರ್ ದಾದೆ ನನ್ನ ಮಗಕ್ಕೆ ಒಂತ ಗರ್ನಲ್ ನಾಲೆಜ್ ಉಂಟು ಮಾಸ್ಟರ್ ಅಮ್ಮೆರೆ ಇನ್ನೆ ಅವ್ ಗಂಡಲ್ ನಾಲೆಜ್ ಅತ್ತಿ ಜನರಲ್ ನಾಲೆಜ್ ಇಪ್ಪಡಿ ಅರೆ ಗೊತ್ತು ಜಿ ಎಷ್ಟುಂಟ ಕರ್ನಲ್ ಎರಡುಂಟು ಸರ್ ಗಟ್ಟಿ ಉಂಟಾ ಭಯಂಕರ ಸರ್
ಅದು ಚಿಕ್ಕ ಪತ್ತಿದ್ದು ಮೊನ್ನೆ ಅಮ್ಮೆರು ತೆಗೆದು ಮಂಗೆರಿಗೆ ಬಿಸಾಡಿದ್ದು. ಅದು ಉದ್ದ ಪತ್ತಿದ್ದುಂಟಲ್ಲ, ಎರಡುಂಟು ಅಮ್ಮೆರು ನೆಕ್ಸ್ಟ್ ಟೈಮ್ ಮಂಗೆರಿಗೆ ಇಟ್ಟದ್ದು. ಅದೀಗ ದರಿತೇನೆ. ಬೇಡ ಸರ್. ಎಂತದ ಜನರಲ್ ನಾಲೆಜ್ ಬಾರಿ ಉಂಟಾ ನಿಂಗೆ? ತುಕ ಹಾಕಿ ಅದು ನನ್ನ ಯಾನಿತ್ತಕ್ಕೇನ್ವೆ? ಏಯ್ ನಮ್ಮ ದೇಶದ ಭಾರತ ಕರೆಕ್ಟ್. ಏಯ್ ಇದು ಪ್ರಶ್ನೆ ಅಲ್ಲ. ಅವು ಮಾತ ಜನಲ ಮನ್ಪೆರ್ಬೆ. ಹಾ ಅವು ಮಂಡ್ಯದ ಜೀವನು. ಅದೇ ಭಾರತ ದೇಶದ್ದು ಸಮಸ್ಯೆ ಅಂತ ಇದು ಪ್ರಶ್ನೆ. ಒಂದು ಸಮಸ್ಯೆ ಅತ್ತು ನೆಕ್ ಇಚ್ಚಿಗಾಡು ಪೂಜೆ. ಅಯ್ಯೋ ಒಂದು ಆಲೋಚನೆ ಮಲ್ಪರ್ಲಿಜ್ಜ. ಎಂಗೆ ಆಲೋಚನೆ ಮಾಡ್ತೀನ ನಾನು ಆಲೋಚನೆ ಅಪಗಾಂಡ ಇತ್ತದ ಜೋಕುಲು ನೆಟೆ ಆಲೋಚನೆ ಮಲ್ಪುನ ನೆಟೆ ಅತ್ತ ವಾಡಕೇಲಿ ಒನಿ ಭಾರತದ ಸಮಸ್ಯೆ ಗೊತ್ತುಜಿ ಬಂಡ ಆಯ್ ಭಾರತ ಪ್ರಜೆ ಅದು ಬಿಟ್ಟು ನಾವ್ ಎಷ್ಟಾಯೇ ಏನ ಪನ್ಪರ್ ಮಾಸ್ಟರ್ ಏನ ಪನ್ಪರು ಏನ ಎಂಕು ಗೊತ್ತಿದ್ದೇನೆ ಪನ್ಪುನ ಆ ಮುರಾಣಿ ಅಲ್ಪ ಎಂಕಲ ದೇಶದಾಗ್ಲ ಬರಿತ ದೇಶದಾಗ್ಲಾಗ ಮಚ್ಚ ಆಡತ್ತ ನೀರಿಜ್ಜಿ ಬಂದು ಅವು ಎಂಚ ಗೊತ್ತುಂಟಾ? ಎಂಚವು ಅವು ಮಿತ್ತಿಡು ಹಿಮಾಲಯ ಪ್ರದೇಶದ ನೀರು ಇಂಚ ದಿಸಿ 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 ತೀರ್ತು ಬರ್ನಾಗ ಅವು ಮಾಲಯ ಮುರಾನಿ ಅಜ್ಜರ್ ನಾಯಿನ ತಂಬೆ. ಆ ಮಾಲಯ ಅತ್ತಿ ಒಂದು ಹಿಮಾಲಯದ ದಿಸಿ ದಿಸಿ ನೀರು ತೀರ್ತು ಬರ್ನಾಗ ಮಧ್ಯಾಹ್ನ ಕಟಪಾಡಿಯರ್ ಯಾರು ಮಧ್ಯಪ್ರದೇಶದಗಲು ಅಗುಲ ಪಗಲ್ ಪುನಿಕರ್ತು ಬುಡ್ತು ಬೇಡ ಎಂಕ್ಲಿಗೆ ಮುಲು ಮಚ್ಚ ಆತುವ ಅಂಚ ಪ್ರಾಬ್ಲಮ್ ಅವು. ಆಯ್ತಾ? ಅದು ಗಲಾಟೆ ಆದದ್ದು ಯಾಕೆ? ಎರಡು ದೇಶಗಳ ನಡುವೆ ಅಲ್ಲ, ಎರಡು ರಾಜ್ಯಗಳ ನಡುವೆ ಗಲಾಟೆ ಆಯ್ತು. ಅದು ಕಾವೇರಿಗೆ ಬೇಕಾಗಿ. ಕೆಂಗೇರಿಯ ಕೆಂಗೇರಿದು ಕೇಳಿದ್ರೆ ನೀರು ಎಷ್ಟು ಮೋರಿದು ಬಿಡ್ಬೋದಾಗಿತ್ತು. ಆದ್ರೆ ಕೇಳಿದ್ದು ಕರುನಾಡ ಕಾವೇರಿ. ಎಂಕಲ್ನ ಇಲ್ಲಡ ನೀರಿಜ್ಜಿಡ ಆ ಸಮಯಡು ಬದಿತಿಲ್ಲದಾಯ ಬತ್ತದ ನೀರು ಕೆಂಡ ಎಂಚ ಕೊರಲಿ ಆಂಡಲ ನಮ್ಮ ಕರ್ನಾಟಕದಗಳು ಕರುಣೆದಗುಲು ಅಗುಲು ಕೇನ್ಯ ಪುರ್ತುಡೆ ನೀರು ಕೊರಿಯ ಆಂಡಲ ಅಗುಲು ಗಲಾಟೆ ದಾಯ ಬೋರ್ಡು ಗಲಾಟೆ. ನಿಕ್ಕೊಂಜಿ ಭಾರತದ ದೇಶದ ಬಗ್ಗೆ ಗೊತ್ತು ಜತ ಯಾನು ಪಣ್ಪಕ್ಕೇನಿತ್ತೆ? ಎಷ್ಟೊಂದು ಹೆಮ್ಮೆ ಪಡಲಿ. ಪರಿಪುಣ್ಯ ಭಾರತ ಭೂಮಿಯಲ್ಲಿ ಹುಟ್ಟಿದ್ದೇನೆಂದು ನಾವೆಲ್ಲ ಹೆಮ್ಮೆ ಪಡಬೇಕಾ ಅಥವಾ ಹುಟ್ಟಿದ ಸಾರ್ಥಕತೆಗಾಗಿ ತಾಯಿಯ ಸೇವೆ ಮಾಡಬೇಕಾ? ನಮಗೆ ವಿವೇಚನೆ ಇಲ್ಲದ ಜೀವನದ ದಾರ ಹಿಡಿದು ಜೀವನದ ಗಾಳಿಪಟ ಆರಿಸುವ ಕಲೆ ನಮಗೆ ಬೇಕಾಗಿಲ್ಲ. ದೊಡ್ಡದಾದ ಸೊನ್ನೆಗೆ ಬೆಲೆ ಕೊಟ್ಟವರು ನಾವು. ಅದೇ ಸೊನ್ನೆ ಇದು ಏನಾಗಿದೆ? ಬರೀ ಸೊನ್ನೆಯಾಗಿ ಉಳಿದಿದೆ. ಕಳೆದುಕೊಂಡಿದ್ದೇವೆ ಲಕ್ಷಾಂತರ ಚದರ ಕಿಲೋಮೀಟರ್ಗಳು, ಬರಬೇಕಾಗಿದೆ ಸಾವಿರಾರು ಕೋಟಿ ರೂಪಾಯಿಗಳು. ಏನು ಮಾಡುದು? ವಿಪರ್ಯಾಸ ನೋಡು. ಭಯೋತ್ಪಾದಕ ಕಸಬ್ನ ರಕ್ಷಣೆಗೆಂದು ಸರ್ಕಾರ ಖರ್ಚು ಮಾಡಿದ 5% ಪಾಲು ತಾಯ್ನಾಡಿಗೆ ಮಡಿದವರ ಮನೆ ಬಾಗಿಲಿಗೆ ಬಂದು ಸೇರಿಲ್ಲ. ಅದೇ ಮೊನ್ನೆ ದೆಹಲಿಯಲ್ಲಿ ಅತ್ಯಾಚಾರವಾದಾಗ ನಗ್ನ ಸ್ಥಿತಿಯಲ್ಲಿ ಮುಗ್ಧ ಬಾಲೆ ನಡು ರಸ್ತೆಯಲ್ಲಿ ನೆರವಿಗಾಗಿ ಅಂಗಲಾಚಿ ಬೇಡ್ತಾ ಇದ್ರು. ಆವಾಗ ನಿನ್ನಂಥವರು ನೆರವಿಗೆ ಬರದೆ ಮರುದಿನ ಅದೇ ರಸ್ತೆಯಲ್ಲಿ ಪ್ರತಿಭಟನೆಗೆ ಕುಳಿತುಕೊಳ್ತಾರೆ. ಏನ್ ಬಂತು? ಎಲ್ಲಿದೆ ಸ್ವಾತಂತ್ರ್ಯ? ನೀನು ಒಮ್ಮೆ ನೆನಪು ಮಾಡಿಕೋ. ನೀನು ನಿನ್ನ ಬಲಗಾಲಿನ ಸಾಕ್ಸ್ ಸಿಗುತ್ತೆ ಎಂದು ಮನೆಯಲ್ಲಿ ಅಪ್ಪನ ಜೊತೆ ರಂಪ ರಾಮಾಯಣ ಮಾಡ್ತೀಯ. ಅಲ್ಲೆಲ್ಲೋ ದೂರದ ರಣಾಂಗಣದಲ್ಲಿ ತನ್ನ ಬಲಗಾಲನ್ನೇ ಕಳೆದುಕೊಂಡ ಸೈನಿಕ ಶತ್ರುವಿನೆದುರಿಗೆ ಗುಂಡಿಟ್ಟು ಭಾರತ್ ಮಾತಾಕಿ ಜೈ ಎಂದು ಅಮರನಾಗ್ತಾನೆ. ನಮ್ಮ ನೆಮ್ಮದಿಯ ನಾಳೆಗಾಗಿ ಹಗಲಿರುಳು ದುಡಿದು ವೀರ ಮರಣವನ್ನ ಅಪ್ಪುವ ಸಾವಿರ ಸೈನಿಕರಿಗೆ ನನ್ನದೊಂದು ಸಲಾಂ. ಇದು ಭಾರತ. ಒಟ್ಟಾರೆ ಹೇಳುವುದಲ್ಲ. ನೋಡು, ನೀನು ಭಾರತ ದೇಶವನ್ನ ದ್ವೇಷಿಸುವುದಾದರೆ ನಾನು ಮೇಷ್ಟ್ರಾಗಿ ಸಾವಿರ ಕತೆಗಳ ಹೇಳುವೆ. ಪ್ರೀತಿ ಮಾಡು ಭೋಜನ. ಆಯಕ ಪ್ರೀತಿ ಮಲ್ಪರೆ ಪನ್ಲಿ. ಮನುಷ್ಯ ಬದಲ್ದಿ, ವಿಶ್ವ ಬದಲ್ದಿ, ಧರ್ತಿ ಆವಾಂತ ಆಕಾಶ ಬದಲ್ದಿ, ಹಮ್ ಸಬ್ ಮಿಲ್ಕರ್ ದೇಶ್ ಕಿ ಇತಿಹಾಸ ಬದಲ್ದಿ. ಒಂದು ಭಾರತ ಈತು ಉದ್ದ ದಾಯ ಹೋಯ್ತೆ. ಈ ಉದ್ಧಾರ ಅಲ್ಲ ಪಣ್ದು ಗೊತ್ತಾಣ ತಂದ್ರೆ ನನ್ನ ಅಂಡಲ್ಲ ಮಾಸ್ಟ್ ಪನ್ಯ ಚೂರಾಂಡಲ ಕೇನ್ನ ಅದೇ ಭೋಜನ ಆಯನಕ್ಕೇನು ಮುಸುಂಟ ಒಂದು ಎಂಕ್ ಮರ್ಲು ಮೇಲೆ ಸರಿ ಮಲ್ಪರಿ ಇದೇ ಮುಟ್ಟ ಬತ್ತದು ಬೋದಲ್ಲ ಸಂಕರ್ಯಾಯಿ. ಎಂಗು ಗೊತ್ತುಂಡು ಮಾಸ್ಟ್ರ, ಎಂಗು ಗೊತ್ತು. ಅಂದಾನೆ ಬೋಡನ್ನು ಮಲ್ಲಿನತ್ತು ಕುಸಲ್ಗೊಂದು ಮಲ್ತಿ ಇಂತ ನೆರ್ಪುನ ಆಮೇಲೆ ಇರ್ಲ ಹತ್ತು ಎಂತದಲ್ಲ ನಿರ್ಣಯ ಹತ್ತು
ನಿನ್ನ ಎಡ್ಡೆಗೆ ಪಂಡಿ ಮಾಸ್ಟ್ ತುಲ ಏರಾಂಡ ಇಲ್ಲ ಬತ್ತದು ನೀ ಪಂಡು ಗೋಪೆರ ನಿಕ್ಕು ತುಲ ಈ ಅಡ್ಡೆ ಅವಡಿಂದ ಪಂದು ಬಂದು ನಿರ್ಣ್ಯತ್ತು ಕೊಡ್ಚಾವ ಮೊಬೈಲ್ ಪೂಡ್ತಿ ಮಾಸ್ಟರ್ ಬಲ್ಲಕರೆ ಕಲ್ಪೆ ಮಾಸ್ಟರ್ ಬಲ್ಲಕರೆ ಭೋಜನ ಇತ್ತೆ ಒಂತೆ ಹ್ಯಾಂಡಲ ಸಮಯ ಮಗೆ ತೋಜುಂಡು ನೋಡ ನಾವು ಹೇಳಿದ್ದು ನಿನ್ನ ಉದ್ಧಾರಕ್ಕೆ. ಯಾವತ್ತು ನಾವು ಗುರು ಹಿರಿಯರಿಗೆ ಗೌರವ ಕೊಡುವುದನ್ನ ತಲೆ ಕೊಡಬೇಕು. ಹಾಗೇನೆ ಗುರು ಹಿರಿಯರ ಆಶೀರ್ವಾದ ನಮ್ಗೆ ಮುಖ್ಯ ನೋಡು ಜೀವನದಲ್ಲಿ. ನಾನು ಆಶೀರ್ವಾದ ಅವು ಅಂದ ಭೋಜನ ಇರ್ನ ದಾನಿ ಸೌಂಡ್ಲೆಸ್ ಎನ್ನ ಫಸ್ಟ್ ಡೇ ದರ್ದೆ ಕನಸು ಕಾರ್ಕಳ ಕಟ್ಟಿದಿನ ಕನ ನಿಜಮಲ್ ಪರೆ ತೂತಿರು ಆ ಪೆರೆತನ ಗಂಜಮಲ್ಲ ತಾಟಿ ಪಡ್ ಬಂದರೆ ತೀರ್ಪುಗೆ ದುಂಬು ಪೊಲಬ್ ಮಲ್ತಾನೆ ಪುದರ್ ಬಂದು ಪ್ರದೀಪ್ ದೊಂಡೆರಂಗಡಿ, ಪ್ರಶಾಂತ್ ಸಾಂತ್ಯಾರ್, ಅಶೋಕ್ ದಂಡ್ರಂಗಡಿ, ಶ್ರೀಶ ಕಟ್ತಾಲ. ಸರಿ ನಿಕುಲ್ ಮಲ್ತಿನ ಕುಸಲ್ದ ಚಾತರ್ ಪೆಂಚಾಣದಕ್ಕೆ ಸುರುಟು ಸ್ವಾಮೀಜಿನ ಅನುಗ್ರಹದ ನುಡಿ ಪಾತಿರಕ್ಕೆ ಎಡ್ಡೆ ಎಫರ್ಟ್ ಪಾಡ್ದು ಕನಸು ತಂಡನ ಕಟ್ಟೊಂದು ಬಲೆ ತೆಲಿಪಾಲೆ ಸೀಸನ್ 4ಗೆ ಬೈದಾರೆ. ಕನಸಿಗೆ ದಿಂಜ ಬಲೆ ತೆಲಿಪಾಯರೆ ಪ್ರಯತ್ನ ಮಲ್ದಾರು. ಶ್ರೀಶ ಕಡ್ತಾಲ ಎಡ್ಡೆ ಪಾರ್ಟ್ ಭಾರಿ ಪೊರ್ಲದ ಪಾರ್ಟ್ ನನಲ ತೆಲಿಪಾವನ ಮಸ್ತ್ ಚಾತುರ್ಪು ನಿಕಲ್ಡ ಉಂಡು. ಆ ಚಾತುರ್ಪು ನಲ್ಲ ನಿಕಲ್ ಮಿತ್ತ ಕನರೋಡು ದಾಯಿಗನ್ ಪಂಡ ಎಡ್ಡೆ ಒಂಜಿ ತಂಡಾದ ಬುಲೇರೆ ನಿಕಲ್ಡ ಎಡ್ಡೆ ಆ ಎಫರ್ಟ್ ಉಂಡು ಅవి ನನಲ ನಿಕಲ್ ಪಾಡೋಡು. ಕಡೆ ತಬಕ ಸುರುತ್ತ ರಡ್ಡು ಸೊಲ್ಲುಗಿ ಅಂತೇಳ್ತೆ ದಾಯಿಗೆ ಪಂಡ ಒಂಚೂರು ಅವು ನಮನ ಸ್ಥಿತಿರ್ದು ಪಿದ ಇತ್ತಂಡಲ್ಲ ಆಂಡ ನಿಕಲು ಕೊರ್ತನ ವ್ಯವಸ್ಥೆ ಎಡ್ಡೆ ಇತ್ತನ ಕೊರ್ತನ ರೀತಿ ಎಡ್ಡೆ ಇತ್ತಂಡು ಅವು ನನಲ ಗಟ್ಟಿ ಮೂಡ್ದು ಬರೋಡು ನಿಕ್ಲೆಗೆ ಶುಭ ಹಾರೈಸುವೆ. ಭಕ್ತಿದ ಸೋಲ್ಮೇಲ ಸ್ವಾಮೀಜಿ ಇತ್ತ ಡಾಕ್ಟರ್ ಶಿವಶರಣ ಶೆಟ್ರು ನಿಖುಲ್ ಬತ್ತದ ಒಂದು ನಿಖುಲ್ ತೆಲ್ಪಾವಡು ಒಂದು ಮೇನ್ ಇಂಟೆನ್ಷನ್ ಉಪ್ಪೋಡು ಒಂದು ಮೇನ್ ಇಂಟೆನ್ಷನ್ ನಿಖುಲ್ ಒಂಜಿ ಬುದ್ಧಿ ಪನ್ಪಿನ ಒಂಜಿ ಮೆಸೇಜ್ ಕೊರ್ಪಿನೇ ಮೇನ್ ಆದ್ಪೋತುಂಡು. ಈ ಸ್ಟೇಜ್ಡ್ ನಮ್ಮ ಫಸ್ಟ್ ಪ್ರಯಾರಿಟಿ ಕೊರ್ಪಿನಿ ತೆಲ್ಪಾಯರ್ನಿ ಐಕ್ ಪುದರೇ ಬಲ್ಲೆ ತೆಲಿಪಾರ್ಲಿದ್ದು ಎಂಕುಲು ಮೂಲುಕುಲು ಒಂದು ತೆಲ್ಪವನ ಐಕ್ ಮಾರ್ಕ್ಸ್ ಕೊರ್ಪ ಪಂಚಸ್ಗೆ ಮಾರ್ಕ್ಸ್ ಕೊರ್ಪ ಮೂಲ ತೂಲ್ ಪಂಚಸ್ ಅಂದೆ ಎಪ್ಪುಂಡು ಮ್ಯೂಸಿಕ್ ಅಂದೆ ಎಪ್ಪುಂಡು ಓವರ್ ಆಲ್ ಒಂದು ಉಪ್ಪುಂಡು ಎಂಕುಲು ಮೆಸೇಜ್ ಕೊರ್ನ ಐಕ್ ಎಂಕುಲು ಮಾರ್ಕ್ಸ್ ಕೊರ್ಪುಜ ಮೆಸೇಜ್ಗೆ ಮೂಲ ಮಾರ್ಕ್ಸ್ ಇಚ್ಚಿ ನಿಕುಲು ಏತ ತೆಲ್ಪವಾರು ಜನಕ್ಲೇನು ಏತ್ ತೆಲ್ಪವಾರು ಆತೈಕ್ ಮಾರ್ಕ್ಸ್ ಉಂಡು ಮೂಲು ತೆಲ್ಪವನ ಭಾರಿ ಕಮ್ಮಿ ಆಂಡ್ ಆ ಒಂಜಿ ಗಂಟೆ ಬೊಟ್ಟುನ ಬುಡ್ದು ಬೇತೆ ತೆಲ್ಪುನಂಚಿನ ಅಂಚಿನ ತಲ ಇತ್ತಜಿ ವೆರಿ ಶಾಲೋ ಇತ್ತನು ಬೊಕ್ಕ ಮೆಸೇಜ್ ಕೊರ್ಪಿನ ಮಾತ್ರ ಫುಲ್ ಜೋಶುಡು ಬರ್ತನೆ. ಪ್ರಯಾರಿಟಿ ತೆಲ್ಪುನೈಕ್ ಪ್ರಯಾರಿಟಿ ಮೂಲ ಈ ಸ್ಟೇಜ್ ತೆಲ್ಪುನೈಕ್ ಪ್ರಯಾರಿಟಿ. ಆಲ್ ದ ಬೆಸ್ಟ್. ಎಡ್ಡೆ ಎಫರ್ಟ್ ಎಡ್ಡೆ ಪ್ರಯತ್ನ ಕೊಡ್ತಾರೆ. ಆಲ್ ದ ಬೆಸ್ಟ್. ವಿಜಯಣ್ಣ ಸ್ಕ್ರಿಪ್ಟ್ ಏರ್ ಬರೀತೀನಿ ಸ್ಕ್ರಿಪ್ಟ್ ನನಗೆ ಗೊತ್ತುಂಡೆ ಸ್ವಾಮಿ ಪನ್ಲಕ್ಕೆ ನಿಖಲ ಟ್ಯಾಲೆಂಟ್ ಉಂಡು ಮಾತ್ರ ನಿಖಲ್ ಅವು ಗಂಟದ ವಿಷಯ ಪಾಡ್ದತ್ತೆ ಅವು ಐ ಕ್ಯಾನ್ ಇಡೀ ಸ್ಕ್ರಿಪ್ಟಿಗೆ ನಿಖಲ 0 ಮಾರ್ಕ್ಸ್ ಕೊಡ್ತಾರೆ. ನಿಖಲ್ನ 100 ಸರ್ತಿ ಪಂದಾತಂಡು ನಿಖಲ್ ನಾನ್ ವೆಜ್ ಯೂಸ್ ಮಾಡ್ತಾರೆ ಬಲ್ಲಿನ ಬೊಕ್ಕದ ಯೂಸ್ ಮಾಡ್ತೀನಿ ನಿಖಲ್ನ ಟ್ಯಾಲೆಂಟ್ ಇತ್ತಿಂದ ಅವು ಅಗೆತೊಂಡ ಅಪ್ಪಗ ನಿಖಲ್ ಟ್ಯಾಲೆಂಟ್ ಇಜ್ಜಿನ ಚೋಚುಂಡು. ವೈ ಶುಡ್ ಯು ಪುಟ್ ದ್ಯಾಟ್ ನಾನ್ ವೆಜ್ ಥಿಂಗ್ ಇನ್ ದ ಸ್ಕ್ರಿಪ್ಟ್ ನಿಖಲ್ 8 ಸರ್ತಿ ಪಂತಾನೆ ಆಯ್ತು ಅಗೆತ ನಿಜ ಆಯ್ತು ಎಂಚಾದ ನಿಖಲ್ ಇಡೀ ಒಂದು ಫ್ಯಾಮಿಲಿ ದೊಡ್ಡ ಜನಗಳು ತೂಪಿನಕಲ್ ನಿಖಲ್ 100 ಸರ್ತಿ ಬಂತ ನಿಖಲ್ ಅವು ನಾನ್ ವೆಜ್ ಯೂಸ್ ಮಾಡ್ತಾರೆ ಬಲ್ಲಿ ನಿಖಲ ಟ್ಯಾಲೆಂಟ್ ಉಂಡು ಅವನ್ ಪಾಡ್ತದೆ ಸ್ಕ್ರಿಪ್ಟ್ನ ಹಾಲು ಅನ್ಪೋನು ಅದು ಅಗತ್ಯ ಜಂಕ್. ಸೊ ಪ್ಲೀಸ್ ಬಾಸ್ ನೋ ಬಪ್ಪರ ಲ್ಯಾಂಗ್ವೇಜ್ ಇನ್ ದಿಸ್ ಶೋ ಐ ಆಮ್ ಟೆಲಿಂಗ್ ಟು ಯು ಓನ್ಲಿ ಆ್ಯಂಡ್ ಆಲ್ ದ ಟೀಮ್ಸ್. ನಾನು ನವೀನ ಅನ್ಪ ಆ್ಯಂಡ್ ಒಂದು ಸ್ಕ್ರಿಪ್ಟ್ ತೊದಬರ ಬಲ್ಲೆ ಅನ್ಪ ಐ ವಿಲ್ ನಾಟ್ ಟಾಲರೇಟ್ ದಿಸ್ ಇಸ್ ಅ ಫ್ಯಾಮಿಲಿ ಶೋ ವಿದೌಟ್ ಯೂಸಿಂಗ್ ನಾನ್ ವೆಜ್ ಯೂಸ್ ಮಾಡ್ಪ ಬಪ್ಪರ್ದಾಗ ಯೂಸ್ ಮಾಡಿ ನಿಖಲ್ ಜನಕ್ಕೆ ತೆಲ್ಪೋಣ ಅವಲ್ಲ ಹೊರತ ನಿಖಲ್ ಗಡಿ ಆಯ್ತೆ ವಿಷಯ ಏನು ಸುರುಟು ಅವು ವಿಷಯ ನಿಖಲ್ ಡ್ರ್ಯಾಗ್ ಮಾಡ್ತಾರೆ ಅವ್ರು ಡ್ರ್ಯಾಗ್ ಮಾಡ್ಬಾರ್ದು ಬಲ್ಲಿ ಒಂದು ಗಂಟೆ ಬಿಟ್ಟು ಅಡಿಗೆ ಬಿಡ್ತಿಲ್ಲ ಮಲ್ಲೆ ಜಾವ್ ಅವನು ಶಾರ್ಟ್ ಮಾಡಿ ಅವನ್ ನಿಖಲ್ 3 ಸರ್ತಿ ಮಂತಾರೆ ಕೂಡ ಡ್ರ್ಯಾಗ್ ಮಾಡ್ತಾರೆ ಆ್ಯಂಡ್ ಐ ವಿಲ್ ನಾಟ್ ಟಾಲರೇಟ್ ದ್ಯಾಟ್ ಹೆಂಗೆ ವಾಪಸ್ ಹೆಂಗೆ ನಿಖಲ ಟ್ಯಾಲೆಂಟ್ ಉಂಡು ಊಟ ಪೂಜೆ ಟ್ಯಾಲೆಂಟ್ ಉಂಡು ನಿಖಲ್ ಅವೇನು ಪಾಡ್ದು ನಾನ್ ವೆಜ್ ಪಾಡ್ದು ಬಪ್ಪರ್ ಲ್ಯಾಂಗ್ವೇಜ್ ಪಾಡ್ದು ಪಾಯಿಂಟ್ಸ್ ಕೂಡ ನಮ್ಮ ಪ್ರತಿ వచ్చి ಕಡೆಗೆ ಮೆಸೇಜ್ ಕೊರಿಯರ್ತೆ ಅವು ಕನ್ನಡ ಮಾತಾಡ್ತಾರೆ
ಹೌದಾ ಮಿಸ್ ಆತಿ ಒಪ್ಪಂಡ ಗುರುಕುಲು ಒಂಜಿ ಸ್ಟೂಡೆಂಟ್ ಕೊರ್ಪುನ ಮತ್ತೆ ತುಳುಟ್ಲ ಕೊರ್ರೆ ತುಳುತ ಶೋ ಓಕೆ ಕುಡಂಜಂಜಿನ ಬಂಡ ಇತ್ತೆ ತುಳುಕುಲ ಎಡಮನೆ ಪರಿಚಯದೋಗು ಸೇರೋಡು ನಮ್ಮ ಧೈರ್ಯಡು ಬನ್ನೋಡು ತುಳು ದುಂಬು ಇತ್ತು ಒಂಜಿ ಕಾಲ ಕನ್ನಡ ಪಾತಿರೋಡು ಅತಂದ ತುಳು ಪಾತ್ರ ಸಾಲಿಡ್ದು ಪಿದೆ ಕಡಪಡು ಇತ್ತೆ ಅಂಚ ಕಾಲ ಇಜ್ಜಿ ವಾ ಶಾಲೆಡ್ಲ ತುಳು ಪಾತ್ರ ಅವಕಾಶ ಉಂಟು ಸಾಲಿಡ್ ತುಳು ಕಲ್ಪ ಹೊಂದಿಲ್ಲ ರಂಜಾತ್ರ ವಾ ಗುರುಕುಲ ಪಾತಿರಲ್ಲ ಇಡ್ದಲ್ಲ ತಪ್ಪುಜಿ ಮಾತ್ರ ದಟ್ ಈಸ್ ಓಕೆ ಬಟ್ ನಾಟ್ ನೋ ನಾನ್ ವೆಜ್ ನೋ ಬಪ್ಪರ ಲ್ಯಾಂಗ್ವೇಜ್ ಪ್ಲೀಸ್ ಥ್ಯಾಂಕ್ ಯು ವೆರಿ ಮಚ್ ಸ್ವಲ್ಪ ಬಂದಲೆ ಒಂದು ಅಜಪ್ಪನ ಸುತ್ತು ನನ್ನ ಕುಡಲಾತು ಕೋಟದ ಕುಲ್ ಬರ್ರೆವಲ್ಲರು ಎಡ್ಡೆ ಚಾತುರ್ಪುನ ಮೆರೆಪೈ ನಕುಲು ನನ್ನ ದುಂಬುದ ಸುತ್ತುಗು ಪೋರೆಲ್ಲರು ಮಾತ ಕೂಟದ ಕಲೆಗಳ ಈ ಪೊರ್ತುಡೆ ಎಡ್ಡೆಪ್ಪನ ಬಯಕೊಂದು ನಮ್ಮ ಪ್ರಾಯೋಜಕರಿಗೆ ಒತ್ತು ಪ್ರಾಯೋಜಕರಿಗೆ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರಿಗೆ ಸೊಲ್ಮೆ ಪನೊಂದು ವಿಶೇಷವಾದ ಪರ ಪೂಜ್ಯ ಸ್ವಾಮೀಜಿನ ಕಾರ ಮೊದಲ ಭಕ್ತಿದ ಪ್ರಣಾಮನು ದಿಡ್ಡೊಂದು ಇನಿತ ಹೇಗಿಡ್ದಾಗ ತಂದಲ್ಲ ಸೊಲ್ಮೆ ವಾಟ್ ಕಾಮಿಡಿ